ಹಾಯ್ ವಿಷಯದಾದ ಬಂಡ ಇನಿ ನಮ್ಮ ಜವಣಿ ರಡ್ ಜನ ಬರ್ತುಂಡು ಎಸ್ ಬೆಲೆ ಯಶವಂತ್ ವರ್ಕ ಎಸ್ ಜವಣಿ ಬರ್ತ್ಡೇ ಒಂದು ಕೋಲ್ದಾಟದ ಕಿಂಗ್ ಮಾಡಸೆಟ್ ನಮಗೆ ಬರ್ಡೇ ಒಂದು ಮಂಜು ಪಿಕಪ್ ಒಂದು ವಿಶ್ವಾಲ್ಪಲೆ ಮಾತಾಡಿಲ್ಲ ಈ ರಡ್ ಜನ ಬರ್ತುಂಡು ನಾವು ಮಾತಾಡಲ್ಲ ವಿಶ್ವಾಲ್ಪಗ happy birthday to you happy birthday. ಒಂದು ಬರ್ಡೇ ಲೆಕ್ಕ ರಡ್ಡ ಪಾತಿರ ನಮ್ಮ ಬರ್ಡೇ ಬಾಯ್ ಪಾತಿರ ಒಂದು ಹಾ ಪಾತಿರಲ್ಲ ಸರ್ ದಾಯ್ತ ಹೋದಣ್ಣ ಇರ್ನ ಇರ್ನ ಒಂದು ಎಕ್ಸ್ಪೀರಿಯನ್ಸ್ ಬಲ್ಲೆ ಇದೇ ಮುಟ್ಟ ಇರ್ ಬೆಲೆಯಿನ ನೆಕ್ಸ್ಟ್ ದಾದಾ ಆಯ್ತು ಅಂದೆ ಅಲ್ಪ ದುಂಬೆ ಎಲ್ಲಿ ಇತ್ತೆ ಇತ್ತೆ 24 ವರ್ಷ ನಿನಗೆ ಕೋದ ಕಟ್ಟದ ಅನುಭವ ಬಲ್ಲೆ ಬಾಸ್ ನಾನು ಬಿಡೋದಿಲ್ಲ ಕೋರಿದ ಕಟ್ಟ ಮಂಡ ಎಂಜ ಗೊತ್ತುಂಡೆ ಯಾನ್ ಒಂಜಿ ವಿಷಯ ಅನ್ಪೆ ಇತ್ತೆ ಈರ್ನ ಬದರ ದಾಮೋದರ ಮಾಡದು ಈರು ಪೊಣ್ಣನ ಬೇರೆ ಪೋಪುನ ಬದಲು ಈರ ಆ ಕೋರದ ಬೇರೆ ಪೋಪು ಇನಿ ಚೂರು ಇರಡ ದುಡ್ಡಲ್ಲ ಊರಿದು ಇರು ಧರ್ಮಗ್ ಮದಿಮೆ ಆದಿಲ್ಲ ಕೊಯ್ಯಿ ಪೊಣ್ಣನ ಬೇರೆ ಪೋಪನತ್ತ ಇರೇ ಬೋರ್ಡ್ ಒಂದು ಪುರ ಐದು ಒಂಜಿ 25 ಕೋರಿದ ಬೇರೆ ಬೋಲೆ ಮಲ್ಲೆಜ್ಜಿ ಇನಿ ಪೋಯಿನ ಕಾಸು ಎಲ್ಲ ಎಲ್ಲ ಮನ ಧೈರ್ಯ ಉಂಟು ಪೊಣ್ಣನ ಬೇರೆ ಪೋಯಿನ ತಾಯಿ ಮುಂಡೆ ಮುಚ್ಚಿ ದೇವಪುನ ಬರೆದು ಕೊರ್ಪೆ ಈ ಕಟ್ಟ ಬುಡ್ಪುನ ಗಂಧ ಕೋರಿದಾಟ ಬುಡ್ಪುನ ಬನದುಲ್ಲ ಕಟ್ಟ ಬುಡ್ಪುನ ಗೊತ್ತುಂಟಾ ಕೆಲವರು ನಮ್ಮ ಲೈಫ್ ಕೋರಿ ಬುಡ್ಪುನತ್ತಿ ಕೋರಿ ಬುಡ್ಪುನತ್ತಿ ಕೆಲವರು ಲೈಫ್ ಎಂಜಾಯ್ ಆಗುದು ಲೈಫ್ ಎಡ್ಡೆ ಆಡುವ ಒಂಜಿ ನಂಚೆ ಅದು ಕಟ್ಟ ಆಳು ಮನ್ನತ್ತು ಜಸ್ಟ್ ಒಂಜಿ ಬೋರ್ಡ್ ಆಪುಂಡು ನಮಕ್ ಒಂಜಿ ನಮ್ಮ ಒಂದು ಕ್ರೀಡೆ ಅವು ತುಳುನಾಡು ಐಕೆ ನಮ್ಮ ಎಡ್ಡೆ ಗೌರವ ಇತ್ತಂಡ ಕೊರೊಂಡು ನ್ಯೂಸ್ ಬರ್ತದೆ ಮದಿಮೆ ಆವಡು ಒಂದು ಪ್ಲಾನಿಂಗ್ ಉಂಡಿಗೆ ಮದಿಮೆ ಆವಡು ಬಂದು ಆವಡು ಆನ ಐನೆ ಈರು ಈತು ಬೇಗ ಆನಾಗ ನಾನು ಎಂಕಿಗೆ ಆವಡ್ಚ ಈರು ರಟ್ಟ ಒಂದು ಬರ್ತದೆ ಮದ್ಮೆ ಆತಾರೆ ನಾನು ಉಂತದ ಮುನ್ನ ಒಂದು ವಿಷಯದ ಬಂಡ ನಮ್ಮ ತುಳುನಾಡದ ಕ್ರೀಡೆಯನ್ನು ಒರಿಪಾರಗೋಸ್ಕರ ನಮ್ಮ ಬರ್ತ್ಡೇ ಬಾಯ್ ಒಂಜಿ ಪಣ ತೊಟ್ಟುದು ಒಂಜಿ ಹೊಸ ಜೋಡು ತೆತ್ತಿದೆ ಹೊಸ ಜೋಡು ತೆತ್ತೊಂದು ಐತ ಲೆಕ್ಕ ಹೊಸ ಜೋಡು ಬಂಡ ಎಂಜ ಹೋಗ್ತಲೆ ಹೊಸ ಜೋಡು ಯಾನೆ ಡೈಲಿ ತೆಪ್ಪೆ ಇನ್ನಿಂದ ತಲೆ ಅವೇ ಐತೆ ಇಂಬಿಯ ಕೋಡೆನ ಜೋಡು ದಕ್ಕದು ಮಾಡ್ತಿ ಅದು ಧರ್ಮಕ್ಕೆ ಎಂಕ್ ಜೋಡಿ ಗೊತ್ತನಾ ವಿಷಯದಾದ ಬಂಡ ಬೊಕ ಎಂಕ್ ಎಡ್ಡೆ ವ್ಯಕ್ತಿ ಬಂಡ ಇಂಬೇರೆ ಲೆಕ್ಕ ಆವಡು ಇಂಬೇರೆ ಅವರ ಖುಷಿ ಆಪುಂಡು ಎಂಕ್ ಬೇರೆ ಭಜನೆ ಪೂರ ಎಡ್ಡೆ ಒಂಜಿ ಪ್ರೋತ್ಸಾಹ ಕೊರ್ಪೇರು ಆರು ಪಿಡ್ಕೂರ ಬಡ್ಪೂಜೆ ಪಾಪ ಅಂಚ ಮನ್ಪೇರು ಬೈಯಾಗ ಲೆಕ್ಕಡು ಪಿಡ್ಕುವಿನ ಉಂಡ ಬೈಯಾಗ ಪರ್ಪುನಾಗ್ಲೇ ಉಂಡು ಯಾನ ಪರ್ಪುನ ದೂರ ಅಂತದೆ ಎಂಚ ದೂರ ಬಂಡ ಮೂಸು ಜಾಗ ಯಾನಿತ್ತ ಪರ್ಪುನ ಬಾರಿ ಕಮ್ಮಿ ಅಂತದೆ ಈಜಂತ ಮದ್ಮೆ ಪಾತನ ಐದುಕ್ಕೆ ಹೆಂಗ್ ಬಾರಿ ಖುಷಿ ಆಜಂತ ಒಂಜಿ ಆದರ್ಶ ವ್ಯಕ್ತಿನ ಮದ್ಮೆ ಆತದೆ ಐದುಕ್ಕೆ ಅಂಚೂರು ಎಡ್ಡೆ ಆತೆ ಎಂಕ್ ಎನ್ನ ಮಿತ್ತೆ ಎಂಕ್ ಗೌರವ ಉಂಟು ಬಾಕಿ ದಾಖಲೆ ಸಾವಿರ ಅಂತಾರೆ ಯಾನ್ ಇತ್ತೆಲ್ಲ ಪರ್ಪೆ ಅಂತದೆ ಆಡ ಇಂಕ್ ಗೊತ್ತುಂಟು ಯಾನ್ ಎಂಚ ಅಂದೆ ಮಂಡೆ ಎಂಚ ಗೊತ್ತುಂಟಾ ಹರುಡು ಅವೇ ಜೀವನ ಅಲ್ಲಿ ಲೈಫ್ ಮಾತ ಬೋಡು ಅಂಡ ಜೀವನ ಅವೇ ಮನ್ಪುರ ಆಯ್ ಪಣಪುಣ ಏತ್ ಎಡ್ಡೆ ಎನ್ನ ಸ್ಟೇಟಸ್ ತುಲೆ ಅಪ್ಪ ಗೊತ್ತಾಪುಂಡೆ ಪರ್ದು ಏತ್ ಹಾಯ್ ಹಲೋ ನಮಸ್ತೆ ವಿಷಯದಾದ ಬಂಡ ಇನಿ ನಮ್ಮ ಊರ್ದ ರಡ್ಡು ಮಹಾನ್ ವ್ಯಕ್ತಿಲೇನ ಬರ್ತ್ಡೇ ಒರಿ ಮಲ್ಲ ಸಾಧಕರು ಕೋರಿದ ಕಟ್ಟಡು ಬಾರಿ ಮಲ್ಲ ಸಾಧನೆ ಮಂತ್ರಂಚಿನ ಸಚಿನ್ ಮಾಡಿ ಬೊಕೊಂಜಿ ನಮ್ಮ ಆತ್ಮೀಯ ಫ್ರೆಂಡ್ ಮಂಜುನ birthday. One second happy birthday ಬಾವಾ ಹ್ಯಾಪಿ ಬರ್ತ್ಡೇ ಬಾವಾ ಇನಿ ಕುದಿಲ ಬೈದುಂಡು ಇನಿ ಕುದಿಲ ವಿಷಯದಾದ ಮಂಡ ಆ ಪ್ರಯುಕ್ತವಾದ ಎಂಕಲು ನಮ್ಮ ತುಳುನಾಡದ ಪವಿತ್ರ ಮಣ್ಣು ಕಟೀಲಿಗೆ ಪೋಂದುಲ್ಲ ಪಾದಯಾತ್ರೆ ಮಲ್ಪೊಡ್ದು ಇಂಡಿಯಾ ಆಯ್ತು ಪಾದಯಾತ್ರೆ ಮಲ್ಪಗ ಬಂಡೆ ಬುಕ್ ಆಗಿ ಪುರ್ಸೋದಿಜ್ಜಿಗೆ ರಾತ್ರಿ ಕಾಲು ಪೂರ ಬರ್ಪುನದ ಆ ಉಪದ್ರ ಆಪುಂಡು ಐಕೆ ಬೇಗ ಬರ್ಕ ಅಂಡೆ ಅಂಚೆ ಎಂಕಲು ಪೋಂದುಲ್ಲ. ಎಂಕಲು ಇತ್ತೆ ಬೆದ್ರಡೆ ಪೋಂದುಲ್ಲ ಆ್ಯಂಡ್ ನಾನು ಒಂತೆ ಬರ್ತು ಕಟೀಲಿಗೆ ರೀಚ್ ಆಗೋದಿಲ್ಲ ದಿಶಾಂತ್ ಜತ್ತ ಬೊಲ್ದಂಗಿದೆ ಹಾಯ್ ಬೊಲ್ದಂಗಿದೆ ಏನಾದ್ರು ತೂಲೆ ಮಾಡೋದಿಲ್ಲ ಏನ ಬೊಲ್ದಂಗಿ ಅವ ಅಂಕಲ್ ಬೊಲ್ದಂಗಿ ಬಣ್ಣಗಿನ ಚಾಪುನ ಗೊತ್ತು ಅದ್ರ ನಾನು ಮಿಕ್ಸ್ ಅಂಗಿ ಮಿಕ್ಸ್ ಅಂಗಿ ಕಡಲೆ ಬಜೆ ಎಂಕ್ಲ ಪುಲ್ಲು ದೇವಸ್ಥಾನ ಬಂದಿಲ್ಲ ಎಂಕ್ಲ ಜವನೇನ ಬರ್ಡೇ ನೀ ಬರ್ಡೇ ಅಂಚ ಅಕ್ಲೆ ಒಂದು ದೇವ ಗಂಟೆ ಮಲ್ಪಡದ ಅದವ ಹಾ 20 ಕಿಲೋಮೀಟರ್ ಏ ಅವಲಿಯಾ ಮುಂದೆ ಮಾರೆ ಮುಂದತ್ತು ಅಲ್ಲದ ಬಾ ಬಾವಾ ರೂಟ್ ಕರೆಕ್ಟ್ ಬೋಲೆ ಅಲ್ಲ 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 ವಿಡಿಯೋ ಕೇನಿಗೆ ಮಿತ್ತು ಬೋಡು ಮಿತ್ತು ಒಂದು ವಿಷಯದಾದ ಬಂಡ ಎಂಗ್ ರೋಡ್ ತತ್ತದ ಬರ್ತದ ರೋಡ್ ತತ್ತದ ಆನೆ ಈಗಡೆ ಪನೊಡ್ಚಾವ ತತ್ತದ ನಮಗೆ ನಮನೆ ನಿಪ್ಪಡ ತಿರ್ಗವ ಮುಲು ಒಂದು ಅವು ಪಂಡ ಯಾನು ಸರಿತಿ ಯಾ ಪಂಡ ವಿಡಿಯೋ ಹಿಡಿತ ಅಂಜೆಂಗ ಅವು ಏನು ಪಂಡ್ರ ಇದು ಬರ್ತ್ಡೇ ಬಾಯ್ ಸರಿತಿ ಪಾಪ ಬರ್ತ್ಡೇ ಬಾಯ್ ಬಾವಾ ಆಡ ಕೇಕ್ ಕಾಸ್ಕಿನ್ ಬಾ ಒಂದು 50 ರೂಪಾಯಿ ಇಲ್ಲ ಹೊರಡು ಸರ್ ಆತ್ಮಂಗಡ ಕೇಕ್ ಕಟ್ಟಲು ಪುಡಿಚಿ ಏ 50 ರೂಪಾಯಿ ಕಾಸು ಕೊಡ ಕೇಕ್ ಕಟ್ಟುವ ಕೇಕ್ the ಆತ್ಮಂಗಡ ಯಾನೆ ಫುಲ್ಲು ಕೊರ್ಪೆ ಅಂತ ಇಂಚಿನ ಬಾವ ಇನ್ನ ಬೇಡ 50 ರೂಪಾಯಿ ಕೇಕ್ ಕಾಸು ಕೊಡ್ತೀನಿ ಅದು ಯಾನೆ ಫುಲ್ಲು ಕೇಕ್ ಯಾನೆ ಬದರ್ ಇದು ಕೇಕ್ the 50 ರೂಪಾಯಿ ಕಟ್ ಅಂತ ಕೇಕ್ the ಕಾಸು ಆನೆ ರೂಪಾಯಿಗೆ ಒಂದು ಜಿಬಿಲಿ ಕೇಕ್ ಅವು ವಿಷಯದಾದ ಬಂಡ ಇನಿ ಮಂಜಿನ ಬರ್ತ್ಡೇ ಸೊ ಮಂಜು ಕೇಕ್ the ರೂಪಾಯಿ ಎಂಗೆ ಕಟ್ ಮಲ್ಪವ ತಿನ್ಪ ಎಂಕ್ಲ ತಿರುಪ ಎಂಕ್ಲ ಅವಿ ವಿಶೇಷ ಬೈ ವಿಶೇಷವಾಯಿನ ಬರ್ತ್ಡೇ ಬುಕ್ಕೊಂಜಿ ಬರ್ಡೇ ಆವೊಂದುಂಡು ಎಂಕ್ಲ ಮಾಡೋಣ. ಆಂಡ ಇಲ್ಲಳಿತೆ ಲಕ್ ನಾನು ಎಂಗ್ಲು ಫೋನ ಗಂಜಿ ಗೊತ್ತಾವಂದು ಎತ್ತು ಗೊತ್ತು ಕಾರ್ ಪೊಸತ್ತ ಕಾಲು ಕಾರ್ ಪೊಸತ್ತು ಬೊಲ್ದು ಬೊಲ್ದು ಉಂಟು ಒಂದು ಬೊಲ್ದು ಪೈಂಟ್ ಹಾಕುದು ನಾತಿ ಅಂಚ ದಿಶಾಂತ ಮದಿಮೆ ನೆಟ್ಟೆ ಭಯ ಒಂದು ರೋಡ್ ಕರೆಕ್ಟ್ ಆತಾ ಇದು ಕರೆಕ್ಟ್ ಆಲೋ ಕೈತಲ್ ಬಂದ ಬುಕ್ಕ ದಿಶಾಂತ್ ರಡ್ಡು ಪಾತಿರ ಪಾತಿರಿ ಸನ್ಮಾನ್ಯ ಅಧ್ಯಕ್ಷರು ಅಧ್ಯಕ್ಷರು ಪಿರಾಡುಲ್ಲೇರು ಬರ್ತ್ರೆ ಬರ್ತ್ರೆ ಬರ್ಪುಂಡು ಅಂಡ ಈ ಸರ್ತಿ ಸ್ಪೆಷಲ್ ಒಂದು ಒಂದು ಏತನೇ ವರ್ಷದ 24 ಇನ್ನೊಂದು ಬಲ್ತಂಗಿ ಬಲ್ತಂಗಿ ಪಾಪ ಈ ಕೋಡೆ ಆನ್ಲೈನ್ ಬುಕ್ ಮಾಡ್ತದೆ ಇನಿ ಬಲ್ತಂಗಿ ತಂದು ಐನೆ ಐನಿ ನಾಲ್ ಸತಿ ಇಸ್ತ್ರಿ ಬಾರ್ದು ಇಡೀ ಅಲ್ಲ ಊರ ಬಣಂದು ಬರ್ತೇನೆ ಬಸತ್ತಂಗಿ ಬಲ್ದಂಗಿ ಬಲ್ದಂಗಿ ಐನ ಯಾರು ಕೂಡ ಬಣಂದಿಲ್ಲ ಪಾಪ ಬೇಜಾರವರಲ್ಲಿ ಬಲ್ದಂಗಿ ಏತು ನೂತ ಇವನ ಒಂದು ಅಚ್ಚಾ 24ನೇ ವರ್ಷದ ಇನಿ ಮಂಜು ಜಯಂತಿ ಮಂಜು ಜಯಂತಿ ಪ್ರಾಯಣ ಗೊತ್ತಾಗ್ತದೆ ಪ್ರಾಯಣ ಗೊತ್ತಾಗ್ತದೆ ಎಲ್ಲಿ ಒಂದು ಮಂಜು ಮಂಜಿನ ಕ್ಲಿಯರ್ ಆದ ತೂಲೆಗೆ ಇನಿ ಬರ್ತದೆ ಪಾಪ ನಾಚುವೆ ಲೈಫ್ ಇವ್ರಿ ಮೂಮೆಂಟ್ ಎಂಜಾಯ್ ಮಾಡ್ಬೋದು ಬೇಜಾರದಾದ ಬಂಡ ಆಗ 24 ವರ್ಷ ಅಲ್ಲ ಒಂಜಿ ಪೊಣ್ಣುಲ ದಿಕ್ಕದ ಜೀವನ ಪಡು ಒಂಜಿ ಪಾಪ ಲೈಕ್ ಹೆಚ್ಚಿರವೆ ಈ ಸತಿ ತಿಂಗಳೊಂಜಿ ಪ್ರಯತ್ನ ನಿನ್ನ ತೂದಲ್ಲ ಒಂಜಿ ಪೋಡುದು ಪಾಪ ಹೋಗುತ್ತದೆ ಆಯ್ನಾತ ಶೇರ್ ಮಾಡ್ಬಿಡುದು ಅಂಚ ಯಾನ್ ಪುಟ್ಲ ನೆರ್ಲ ಬೋಲ್ದಿತ್ತೆ ಬುಕ್ಕ ಕಣ್ಣು ಮುಟ್ಟಾಯನಾಗೆ ದಿಶಾಂತನ ಅಜ್ಜಿ ಅಂಚ ಯಾನ್ ಕೂಡ ಕಪ್ಪಾಯಿನೆ ದಿಶಾಂತನ ಸೋಕಿ ದಿಶಾಂತ ಹಿಡಿದು ಬರ್ಲತ್ತೇನೆ ಅಂಚದು ಎಂಕೀನ ಅವನು ಅತ್ತು ಒಂದು ಕಣ್ಣ ದೃಷ್ಟಿಯ ಅಮ್ಮ ಮನ್ಪೇರಿ ಡೈಲಿ ಲಿಂಬೆಲಿ ಬದಾರ್ಪೇರಿ ಮುಂಚಿಲ ಲಿಂಬೆಲಿ ಅಂದು ಕಂಟೆಲ್ಲ ಕಟ್ಟುವೆ ಬೋಲ್ಪುಲ್ ಅಕ್ಕ ಅಂಚ ಒಂದು ಬೇಗಾರ್ನ ಅವಂಚೇನೆ ಸತ್ಯ ಬಂದಾಗ ಬೇಗಾರ್ನ ಒಂದು ಲೈಟ್ ಇದೆ ಪೋಡಪ್ಪಣ ಇರಿಟೇಟ್ ಅಪ್ಪನಿಕ್ಕೆ ಜದ ಅದು ಹಿಂಗೆ ತೋಜ್ಜೆ ಲೈಟ್ ಇದೆ ಆಯ್ತಾ ಟೈಮ್ ಆಯ್ತಂದು 7 ಗಂಟೆ 7:45 ಅಂಡು ಏರ ಓರಿ ಫಂಡೆ 5 ಗಂಟೆಗೆ ಫಿದಾಡ್ಗ ನಮ್ಮ 5 ಗಂಟೆಗೆ ಕಟಿಲ್ ಇಪ್ಪು ಅಂದು 7 ಗಂಟೆ ಅನ್ನಲ್ಲ ಬೆದ್ರಡೆ ಇಲ್ಲ ಮೇಕಪ್ ಮೇಕಪ್ ಅದು ಬಣ್ಣಗ ಮದಿಮೆಂಡ ಬುಕ್ಕಲ ಟೈಮ್ ಜಾಸ್ತಿ ಆಲ್ನಲ್ಲ ಟೈಮ್ ಇಜ್ಜೆ ಬುಕ್ಕಲ ಸಾರಿ ತುತ್ತದ ಬಣ್ಣಗ ಮೇಕಪ್ ಅಂತ ಸೋಕಿ ಏರ್ ದಿಶಾಂತ ಹಾ ಐತೆ ತೂಲೆಗೆ ಮೇಕಪ್ ಅಂತ ಸೋಕ್ ತೋಜ್ವಿ ಇಜಿನ ಇಜಿನ ಮೋನೆ ಸುವರ ಬುಜ್ಜಿ ಅತ್ತ ಇತ್ತನೆ ಸೋಕತ ಆಯ್ ಪೊರ್ಲಾದ ಬಂಗಾಯಿನೆ ಆನೊಟ್ಟಿಗೆ ಎಂಗ್ಲು ಪಾರ ಗೊತ್ತುಜಿ ಪೂರ ಏನೇ ತೂಪುನು ಪೂರ ರಾಹುಲ್ ಪ್ಲೇಯರ್ ತೂಪು ರಾಹುಲ್ ತೂಪುನ ಏನ ನೇರು ತೂಪೇರು ಏನ ನೇರಣ ತೂಪಾರ ಮಾತೇರ್ನ ಬೈಟ್ ಒಂಜೆ ಬುದಾರ್ ರಾಹುಲ್ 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 ಕಣ್ಣಪ್ಪ ರಾಹುಲ್ ಕಣ್ಣಪ್ಪ ಕಾನರ್ಪ ಕಾನರ್ಪ ಸಾರಿ ತತ್ತನವ ಪೆತ್ತ ಗೊತ್ತೆ ಸಾರಿ ಅವೆ ತತ್ತನ ರಾಹುಲ್ ಕಾನರ್ಪ ಬೇಡ ಕಣ್ಣಪ್ಪ ಪೆತ್ತ ಪೆತ್ತ ಗೊತ್ತೆ ನಾನು ನಮ್ಮೆತ್ತೆಂಚಿನ ಮಾವಿನ ಕಟ್ಟೆ ಮಾವಿನ ಕಟ್ಟೆ ಬಂದ್ರು ಮಾವಿನ ಕಟ್ಟೆ ಕುಪ್ಪಿಪ್ಪ ಹಾ ನೆಟ್ಟದ ಕ್ಲಿಯರ್ಲ ತೂ ಇಂತರ ಲೈಕ್ ಉಂಟ್ಲ ಮಾವಿನ ಕಟ್ಟೆ ಕಟೀಲ್ಗೆ ಬರ್ತದೆ ರೀಚಾಯ ಬಲೆ ಜಪಗ ಜಪಗದ ಕಟ್ ಬಂದ ದೆಪ್ಪಡ ಬಾಕಿಲೆ ಕಟ್ ಮಲ್ದಿಜ್ಜಿ ಲೈವ್ ಬೊಲ್ದಂಗಿದೆ ಎದುರುವಲ್ಲ ಬೊಲ್ದಂಗಿದೆ ಬಾಕಿಲೆ ದೆಪ್ಪಡ ಎಮ್ ಎಲ್ ಎ ಜಪ ಎಮ್ ಎಲ್ ಎ ಎಸ್ ಬೈ ಕ್ಷೇತ್ರ ಕಟೀಲಿಡುಲ್ಲ ಅಪ್ಪನ ದೇವಸ್ಥಾನದ ಪೋಂಡ ಉಲೈಡ್ ಮೊಬೈಲ್ ಯೂಸ್ ಇಜ್ಜಿತ್ತು ಸೊ ವಿಶೇಷವಾದ ಮಂಡ ನಮಗೆ ತುಳುಟ್ಟು ಮುಲ್ಪ ಬರೆತೇರು ಶ್ರೀ ಕ್ಷೇತ್ರ ಕಟೀಲುದ ತುಳು ಲಿಪಿ ಇದೆಲ್ಲ. ಎಸ್ ಎಸ್ ಎಂಕ್ಲು ಅಪ್ಪನ ದರ್ಶನ ಮಂತದ್ದು ಪಿದೆ ಬರಂದಿಲ್ಲ. ಆ್ಯಂಡ್ ಬಾರಿ ಖುಷಿಟ್ಟು ದರ್ಶನ ಆತು ರಶ್ ಇಜ್ಜಂಡು ಮಸ್ತ್ ಖುಷಿ ಎಂಕ್ಲೆಗ್. ಎಸ್ ನನ್ನ ಅದೇ ಹೇಳ್ಬೇಕಾ ಎಸ್ ಖಂಡಿತ ನನಗೆ ಪಿದಾಡೊಂದಿಲ್ಲ. ಓಕೆ ಚಪ್ಪಲ್ ಪಾದಯಾತ್ರೆ ಮಂತೊಂದು ವರ್ಪಣದ ಎನ್ನಿದೆ ಚಪ್ಪಲ್ ಮೂಲಿ ಬಿಡ್ದು ಓಪನದ ಎನ್ನಿದೆ ಇತ್ತ ಪಿರ ಮಂಜುನಾಥರ ಚಪ್ಪಲ್ ಉಂಡೆ ಚಪ್ಪಲ್ ನೆನಪು ಅಂತ ಹಿಡ್ದಾರ 5 ರೂಪಾಯಿ ಧರ್ಮ ಲಾಸ್ ಆಯ್ತು ಚಪ್ಪಲ್ ಚಪ್ಪಲ್. ನಮ್ಮ ಮಂಜನ ಬರ್ತ್ಡೇ ಕೇಕ್ ದೆಪ್ಪರ ಹೋಗಂದಿಲ್ಲ. Egg cake ಓ ಓ ಏ ಬಾ ಓ ಓ ಹಾಫ್ ಕೆಜಿ ಓ ಸೇಮ್ ರೇಟ್ ಮೂರು ಸೇಮ್ ಒಂಜನೆ ಕಣ. ನಮಸ್ಕಾರ. ಕೇಕ್ ತಂದ ಬೈದ ಕಾಸಿಜ್ಜಿ ಬರ್ಡೆ ಬರ್ಡೆ ಏ ಇದೆಲ್ಲ ಇಡಲ್ಲ ಕೇಕ್ ತಗ ಸಿಮ್ಮೆನೆ ಹೋಗೋಣ ಕಾಸು ಪಿಕಪ್ ಮಂಜು ಮಾಡಲಿ. ಪಿಕಪ್ ಮಂಜು ಕುದರಿದ್ದಿನ ಪಿಕಪ್ ಮಂಜು ಮಾಡ್ಕನ ಅಂಜೆ ಪೊಯ್ಯ ಮಂಜು ಮಾಡ್ಕನ ಪೊಯ್ಯ ಮಂಜು ಐಟ ಪುದರ್ ಆನ ಪುದರ್ ಮಾಡ್ಕ ಅದು ಎನ್ನ ಪುದರ್ ಮಾಡ್ನ ಪೂಜಾ. ಎಸ್ ನಮ್ಮ ಜಸ್ಟ್ ಬೇಕಡ್ ಕೇಕ್ ಪರ್ಚೇಸ್ ಮಾಡ್ತದಲ್ಲ. ಓಕೆ ಡನ್ ಎಲ್ಲ ಇತ್ತೆ ದಾದ ಬಂಡ ನಮ್ಮ ಮಂಜುನಾಥಿಯವ್ರನ್ನ ಬರ್ತಿರೋದು ಒಂದು ಎಲ್ಲಿಯ ಸೆಲೆಬ್ರೇಷನ್ ಬಲೆ ಎಂಜಾಯ್ ಮಾಡ್ತೀರಾ. ಲೈಟ್ ಮಾಡ್ಕ ಲೈಟ್ ಮಾಡಿಯಾ ಪೊತ್ತಲಿ ಪೂಜೆ ಅಲ್ಲ ಪುನಃ ಗಾಡಿಗೆ ನೀಲು ಕಟ್ಟು ತಿನ್ಪಲ್ಲ ಫಸ್ಟ್ ಯಾಕೋರು ಪಪ್ಪಾಗ ಬಲ್ದಂಗಿ ಆಲಂಡ ಬಲ್ದಂಗಿ ಆಲಂಡ ಯಾವ ಬಾಕ್ಸ್ ಉಂಟದಾ ಎಸ್ ನಮ್ಮ ಮಂಜುನ birthday celebration sorry sorry birthday celebration ಮಂಜುನ ನಮ್ಮ ಐತೆ ರೋಡ್ ಸೈಡ್ ಮಸ್ತ್ ಎಂಜಾಯ್ ಮಾಡ್ತಾ. Thank you ಮಾತೆಲ್ಲ ಇಷ್ಟ ಲೈಕ್ ಮಾಡ್ಪ್ಲೆ. Thank you so much. Bye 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 guys. ಬಲ್ದಂಗಿ ಅಣ್ಣ ಬಲ್ದಂಗಿ ಆ ಬಲ್ದಂಗಿ ನೆನಪುಡ್ದಿವಲ್ಲ. Bye bye bye. Bye.